ಪಂದ್ ಕೊರಿಯರೆ ಮಾಮಿ ಉಪ್ಪುನ್ನ ಪಾಡೋಣ ನನಗೆ ಉಪ್ಪು ಪಾಡದು ಒಟ್ಟುಗು ಸಣ್ಣ ಕಡೆ ತೆಗೆದರೆ ಕೊಯ್ದು ಪಿದಡಿಯ ಒಂಜಿ ಕಡೆ ಪೋತೀನಿ ಕೊಯ್ಯರೆ ಎಂದು ಎಂಕ್ಲಿ ನಮ್ಮ ಇಲ್ಲದಲ್ಪನೆ ನಮ್ಮ ಇಲ್ಲಡಿಚು ಬೊಕ ತಿದ್ದಿನೆಟ್ ಕೊಯ್ದು ಕಂತೆ. ಹಾಯ್ ಮತ್ತರಿಕ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋನೆಲ್ಲ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ. ಚೆನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇತ್ತದು ಸಪೋರ್ಟ್ಲ ಮಲ್ಪಲೆ. ಇನ್ನು ಯಾನ್ ಪಿಲಕಾಯ್ದ ಗಟ್ಟಿ ಕಲ್ಲಡ್ ಕಡೆದು ಮಲ್ತೊಂದುಲ್ಲೆ ಚೆನ್ನ ವಿಡಿಯೋನ ಐನಾತ್ ಶೇರ್ ಮಲ್ಪಲೆ. ಪಂಡ ನಮ್ಮ ದುಂಬು ಎಂಚ ಮಲ್ತೊಂದಿತ್ತ ಕಲ್ಲಡ್ ಪೂರ ಕಡೆದ ಅಂಚ ಆ ಸ್ಟೈಲ್ ಟೈನ್ ಮಲ್ಪರೆ ಟ್ರೈ ಮಲ್ತೊಂದುಲ್ಲೆ. ಚೂರು ಬಂಗ ಇಪ್ಪುಂಡು ಮಲ್ಪರೆ ವಿಡಿಯೋಲ ಯಾನೆ ಮಲ್ಪೊಡು ಕಡೆಯೋಡು ಮಸ್ತ್ ಕಷ್ಟ ಆಪುಂಡು. ಐತ ನಡುಟ್ಲ ಯಾನ್ ಮಲ್ತು ತೋಜಾಗ ಒಂಚಿ ಇಂಟ್ರೆಸ್ಟ್ಲ ಉಂಟು ಪಂದ್ ಯಾನ್ ಇನ್ನಿ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಐನತ್ ವಿಡಿಯೋನ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಇಂಥ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುಗ. ಒಂಜಿ ಪೆಲಕಾಯಿ ಪರಂದಿತ್ತುಂಡು ಐಕೆ ಹನ್ನೆರಡು ಕಾಂಡೆ ಪಂಡೆ ಬೇಗ ಒಂಚೂರು నేను ಕಟ್ ಮಲ್ತ್ ಕೊರ್ಲೆ ಬಂದು ಹಾ ಪಂದು ಫಟಾಫಟ್ ಕಟ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತೇರು. ಅದು ಬೊಕ್ಕ ಯಾನ್ಲ ಸೇಡಿ ಪೂರ ಮಲ್ತ್ ಕೊರಿಯರು ಪಟ ಜತ್ತದು ಬೊಕ್ಕ ಗಟ್ಟಿ ಮಲ್ಪುಗ ಪಂದು. ಪಚ್ಚಿರ್ ಜತ್ತದ ಪೂರ ತೋಪುಗ್ ಪಾಡುಂಡೆ ತೋಪುಡು ಏತ್ ಪಚ್ಚಿರ್ ಉಂಡು ತೋಜಾವತುಲೆ ಈತ್ ಪಚ್ಚಿರ್ ಬೋಡು ಗಟ್ಟಿಗ್. ಗಟ್ಟಿಗ್ ತೋಪುಗೇನು ರಡ್ಡ್ ಕಪ್ಪುದ ತರಿ ಪಾಡೆ ಒಂಜಿ ಪಾಡುಂಡೆ ಒಂಜಿ ಪಾಡೆ ರಡ್ಡ್ ಪಾಡಿಯೆ ರಡ್ಡ್ ಪಂಡ ಒಂದು ಕೆಜಿ ಲೆಕ್ಕೊಡು ಪನ್ಪಿನಂಡ ಜಾಸ್ತಿ ಆಪುಂಡು. ಅವು ಕಪ್ಪು ಒಂಜಿ ಪಾವ್ದಾತ್ ಜಾಸ್ತಿ ಉಂಟು ಒಂಜಿ ಅರ್ಧ ಕೆಜಿ ಜಾಸ್ತಿ ಆಪುಂಡು ಅರಿ. ಆ ತರಿನ ಬೊಳಂತರಿ ನೀರು ಪಾಡ್ದು ಸರಿ ಬೊದುಲ್ರ ಬುಡ್ಪೆ ಒಂಜಿ ರಡ್ಡ್ ಮೂಜಿ ಗಂಟೆ ಸರಿ ಇಟ್ಟು ಬೊದುಲೊಡು ಐಟೆಡ್ ಬೊಕ್ಕ ಪಚ್ಚಿರ್ ಪಾಡ್ದು ಕಡೆವುನು ನೀರು ಮೈತ್ ದೀತೆ ಅರ್ಕಂಜಿ ಪೂರ ದೀತ್ ಬೊದುಲ್ರ ದೀಪೆ. ಸರಿ ಅರ್ಕಂಜಿ ದೆಪ್ಪೊಡು ಗಟ್ಟಿ ಮಲ್ಪನಗೊಂಡತಿ ಅರಿ ಅರ್ಕಂಜಿ ಮಸ್ತ್ ಶೋಕ್ ದೆಪ್ಪೊಡು ಇಜಿಂದ ಗಟ್ಟಿ ಮಸ್ತ್ ದಿನ ದೇವರ ಪರಂಗುಜಿ ಇದನ್ನ ಬೇಗ ಪರಂಗುಂಡು ಗಟ್ಟಿ ಅಂಚ ಅದು ಅರ್ಕಂಜಿ ದೆಪ್ಪನಗೊಂಡದ್ದು ಒಂಜಿ ನಾಲೈದು ಸರಿ ಜಾಸ್ತಿ ಗೆಪ್ಪುಲೆ ದಾಲ ಪೂಜಿ ಪಂಡ ಅರಿ ಬೊದುಲೊಡು ದುಂಬೆ ಗೆಪ್ಪೊಡು ಅರ್ಕಂಜಿ ಅರಿಗೆ ಅರ್ಕಂಜಿ ಎತ್ತನು ಫುಲ್ ಲಾಯ್ಕ್ ಮಲ್ತದು ಅರಿ ಅರ್ಕಂಜಿಗೆ ಎತ್ತದು ಲಾಯ್ಕ್ ಮಲ್ತ್ ದೀಯೆ ಸರಿ ಇಟ್ಟು ಅರಿ ಬೊದುಲ್ರಾಡ್ ಬೊದುಲಾಡು ಸಾರಿ ಎನ್ನ ಬಾಯಿ ದೊಡ್ಡ ದೊಡ್ಡ ಅದಕ್ಕೋಸ್ಕರ ಕುಡೋರ ಬನ್ನಿ. ಪಚ್ಚಿರ್ ಜತ್ತು ದೀತಾನೆ ಇಂಚಿಡು ಅರಿ ಅರ್ಕಂಜಿ ದೆತ್ತು ದೀತದುಲೆ ಅರಿ ಅರ್ಕಂಜಿ ಅರ್ಕನ್ ನೀರು ಎಕ್ದಮ್ ನೀರಿಪ್ಪೊಡು ಅವು ಕ್ಲೀನ್ ಆದಿಪ್ಪೊಡು ಅಂಚ ಇತ್ತುಂಡ ನಮ್ಮ ಅರಿ ಅರ್ಕಂಜಿಗೆ ಎತ್ತಿನ ಲಾಯ್ಕಂಡ ನಾನು ಫಸ್ಟ್ ಪಂಡೈತೆ ಎತ್ತಿನ ಲಾಯ್ಕಂಡ ಗಟ್ಟಿ ಹಾಲಾಪೂಜಿ ಚಿತ್ತ ಕಡೆಗ ಒಂಜಿ ತಾರಾಯಿಲ ಲಕ್ಕದಿತ್ತಿನ ಇಜ್ಜಿ ತೆಪ್ಪು ಅಂಚ ಯಾನ್ ತಾರಾಯಿ ತಿಪ್ಲಕ್ಕರೆ ಬತ್ತಿನಿ ಇಜ್ಜಿಡ ಯಾನ್ ತಾರಾಯಿ ತಿಪ್ಲಕ್ಕನೆ ಇಜ್ಜಿ ಎನ್ನ ಕಂಡನೆ ಇಜ್ಜಿ ನನ್ನ ಮಾಮಿ ಅಗುಲೆ ಲಕ್ಕದ್ ಕೊರ್ಪಿನಿ ಎಂಕ್ ತಾರಾಯಿ ತಿಪ್ಲಕ್ಕರೆ ಆಪುಜಿ ಯಾನ್ ಲಕ್ಕವನ ಇಜ್ಜಿ ಇತ್ತೆ ಅಗತ್ಯಗ್ ಬೋಡು ಎಂಕ್ ಮಾಮಿಲ ಚೂರು ಬೇಲೆಡ್ ಉಲ್ಲೆರ್ ಅಂಚಾದ್ ಯಾನ್ ತಾರಾಯಿ ತಿಪ್ಲಕ್ಕವೊಂದುಲ್ಲೆ. ಒಂದು ಯಾನ್ ಕಲ್ಲುಗ್ ಪಚ್ಚಿರ್ ಪಾಡ್ನಗುಂಡತೆ ಈಗ ವಿಡಿಯೋ ಚಾಲು ಇತ್ತಿನ ಮಂಡೆಡ್ ಇಜ್ಜಿ ಯಾನ್ ಎನ್ನ ಮಾಮಿಡನೆ ಪಾತೆರೊಂದಿತ್ತೆ ಏತ್ ಪಚ್ಚಿರ್ ಪಾಡ್ನು ಪಂದ್ ಅಂಚನೆ ಉಂದು ಪೂರ ಪಚ್ಚಿರ್ ಪಾಡುವೆ ಫಸ್ಟ್ ಉಂಡತೆ ತುಳುವೆ ಗುಜ್ಜಾಂಡ ಅರಿ ತೊಟ್ಟಿಗೆ ಕಡೆನ ಬೇಗ ಸಣ್ಣ ಆಪುಂಡು ಯಾನ್ ಬರ್ಕೆ ಗುಜ್ಜತೆ ಉಂದು ಅಂಚದ ಒಂತೆ ಪಾಡ್ದು ಸಣ್ಣ ಮಲ್ತದ್ದು ಒಂತೆ ಅರಿಲ ಪಾಡೊನುವೆ ಸಣ್ಣ ಆಯಿ ಬೊಕ್ಕ ಪಾಡುವೆ ಕಲ್ಲುಗ್ ಒರಾನೆ ಪೂರ ಅರಿ ಒಟ್ಟುಗು ಪಾಡಿ ಅಂದಣ ಕಲ್ಲುಡ್ ಮಸ್ತ್ ಆಪುಂಡು ಅವು ಸಣ್ಣ ಆಯಿ ಬೊಕ್ಕಂಡ ಪಾಡ್ರೆ ಜಾಗ ಆಪುಂಡು ಅಂಚ ಎನ್ನದು ಯಾನ್ ಇಂಚ ಪಾಡೊಂದುಲ್ಲೆ ಒಂತೆ ಒಂತೆನೆ ಅರಿ ಬೊಕ್ಕ ಪಚ್ಚಿರ್. ಒಂತೆ ಹದ ಸಣ್ಣ ಬೊಕ ಕೂಡ ಪೂರ ಒರಿ ದಿನ ಪಾಡ್ಗ ಬಂದು ಈತ ಸಣ್ಣ ಬರ್ತನತೆ ನನ್ನ ಪೂರಾರಿಲ ಪಾಡ್ದು ಪೂರಾರಿ ಪಾಡ್ದು ಒಟ್ಟು ಕಡೆ ಕೆಲವರು ಬಾರಿ ನುಣ್ಣತೆ ಸರಿ ಬುದುಲ್ಪಾದ ನೀರು ಹತ್ತದ್ಲ ಪಾಡುವೆರು ಯಾನ್ ಅಂಚದಲ್ಲ ಪಾಡೊಂದುಜ್ಜಿ ಪಾಡ್ನಗ ಯಾನ್ ಇಂಚನೆ ಕೈಟ್ ಬೀತು ಬೀತು ಪಾಡೊಂದುಲ್ಲೆ ಅಂಚಾದ ನೀರು ಅರ್ಪರೆ ಕೂಡ ಪೋತುಜಿ ಬೊಕ ಎನ್ನ ಒಂದು ಗಟ್ಟಿದಲ್ಲ ಮಸ್ತ್ ದಿನ ತಿಪ್ಪಿನತ್ತು ತಿಂದು ಖಾಲಿ ಆಪುಂಡು. ಮಾಮಿಗೆ ಮಸ್ತ್ ಇಷ್ಟ ಗಟ್ಟಿ ಎಂಕೊಂತೆ ಆತೆ ಕಂಡು ತಿನ್ಪೆ ಆತೊಂಜಿ ಇಷ್ಟ ಆತು ಎನ್ನ ಕಣ್ಣನಗ್ಲ ಆತ ಇಷ್ಟ ಆತು. ಅರೆಗ್ ಸತ್ಯ ಪನೊಡಾಂಡ ದೋಸೆ ಇಡ್ಲಿ ಆರು ಓಲ್ಡ್ ಫ್ಯಾಷನ್ ಒಳ್ಳೆ ನನ್ನಲ್ಲ ಅವೇ ಬೇತೆ ಸ್ಪೆಷಲ್ ಅಂತ ಆತ ಇಷ್ಟ ಆಗ್ತದೆ. ಸರಿ ಪೂರ ಪಾಡುಂಡೆ ಇತ್ತೆ ಉಪ್ಪು ಕಂತು ಕೊರಿಯರೆ ಮಾಮಿ ಉಪ್ಪುನ್ನ ಪಾಡೋಣ ನನಗೆ ಉಪ್ಪು ಪಾಡೋದು ಒಟ್ಟುಗು ಸಣ್ಣ ಕಡೆ ಓಕೆ ಒಂಜಿ ಅರ್ಧ ಸಣ್ಣ ಆಡಿತ್ತೆ ಪಕ್ಕ ಸಣ್ಣ ಹಾಕೊಂಡು ಏನ ಕಲ್ಲಿಡ್ಲ ಬೇಗ ಸಣ್ಣ ಹಾಕೊಂಡು ಬೊಕ ಉಂದು ಬೇಗ ಸಣ್ಣ ಹಾಕೊಂಡು ಬೊಳಂತಾರೆ ಅಂಚತೆ ಉರುಪಿಲ್ಲರೆ ಅಂಡ ಟೈಮ್ ತಗೊಂಡು ಚ ಸಣ್ಣ ಒಂದು ಬರ್ತದೆ ಪೂರ ಸಣ್ಣ ಹಾಕಿ ನನಗೆ ಲೈಕ್ ಜಾಗ ಉಂಟ ಪಟಾಪಟ್ ಪಟಾಪಟ್ ಕಡೆ ಒಂಜಿ ಸ್ಟೋರಿ ಬಂದ್ರೆ ಕಿಂಜ ಏನ ಪಪ್ಪನಿಲ್ಲದಂಚಿ ತಂಬಿಲ ಹಾಕುನತಿ ತಂಬಿಲಕ್ಕೂ ಪೆಲಕಾಯ್ದ ಗಟ್ಟಿ ಬೋಡೆ ಬೋಡು ಫಸ್ಟ್ ಟೈಮ್ ಅಗುಳು ಮಲ್ಪುನೆ ತಂಬಿಲು ಪೆಲಕಾಯ್ದ ಗಟ್ಟಿ ಎರಡು ಬೊಕ್ಕ ಪೆಲಕಾಯ್ದ ಗಟ್ಟಿ ಏಪಲ ಮಲ್ಪುವೆ ಅಂಚ ನಿಕಲ ಉಂಡು ಅಂಚ ಅದಾಲ ಅಂಡಲ ಕ್ರಮ ಉಂಡುಂದಾಂಡ ಕಮೆಂಟ್ ಪನ್ಲೆ ಎಂಕಲದ ಅಂಚ ದಾಲ ಇಜ್ಜಿ ಎಂಕುಲು ಏಪಲ ಮಲ್ಪು ಪೆಲಕಾಯಿ ಇತ್ತಿಲಕ್ಕ ಗಟ್ಟಿ ಮಲ್ಪುನು ಅಂಚ ಎಂಕ್ ಬೊಕ್ಕ ಪಂಡೆತ ಗಟ್ಟಿ ಒಂಚೂರು ದೂರ ಆತೊಂಜಿ ಇಷ್ಟ ಆತು ತಿನ್ಪೆ ಕೆಲವರು ಮಸ್ತ್ ಆಸೆ ಮಲ್ಪುವೆರ್ ಹಿಂಗೆ ಗಟ್ಟಿ ಇಷ್ಟ ಆಪಿನಿ ಕೋರಿ ಸುಕ್ಕ ಗಟ್ಟಿ ಮಾತ್ರ ಇಂಚ ತಿಂದ್ರೆ ಆತೊಂಜಿ ಇಷ್ಟ ಆಪುಜಿ. ಇನ್ನು ಕಡೆನಾಗ ಸತ್ಯ ಉಂಪೆ ಚೂರು ಈತ ದಿನ ಕಡೆ ವೇಪಲ ನಿಂಚಿ ಜಗೆ ವೇಪ ನಿಂಗೆ ಇಪ್ಪು they ಗೊತ್ತುಂಡೆ ನೀನು ಇಡಮುಟ ಗುಜ್ಜು ತಿಂತೆ ಸತ್ಯ ಇಡಮುಟ ತಿಂದೆ ಆ ಗುಜ್ಜು ತಿನ್ನ ಮಸ್ತ್ ಜಡ ಅಂತ ಲೆಕ್ಕ ಹಾಕಿನದೆ ಕಡೆನಾಗ ಜಗೆ ಬರುವುದುಂಡ ಬೊಕ್ಕದ ಸಾಕಾದತ್ತು. ಪೂರ ಕಡೆದಾನಾಗ ಮೂಲಿತ್ತಿನ ಗುಜ್ಜೆ ಇಡೀ ಬರ್ತದೆ ಪೂರ ತಿಟ್ಟು ಇತ್ತೆ ಸಣ್ಣ ಒಂದು ಬರ್ತದಂತೆ ಸಣ್ಣ ಅನಕ ಪೂರ ಅವಲಂತೆ ಕರಣಲ್ಲಿ ಗರ್ಲ ಬರ್ತದೆ ಅಂಚ ಸಣ್ಣ ಲಾಂಡ್ ಇದು ಒಂಜಿ ತೋಪು ಗೆಪ್ಪು ಏನ. ಕೆಲವರು ಎಡ್ಡೆ ಮುಂಚಿ ಏಲಕ್ಕಿ ಪೂರ ಪಾಡುವೆರು ಯಾನ್ ದಾಲಜಿ ಉಪ್ಪು ಗುಜ್ಜ ಅರಿ ಬೊಕ ತಾರಾಯಿ ಈತೆ ಪಾಡ್ದು ಮಲ್ಪುನಲ್ಲು ನೀರು ಪಾಡ್ತಿಜಿ ಎಡ್ಡೆ ಮುಂಚಿ ಪಾಡ್ತಿಜಿ ಅತ್ತ ಏಲಕ್ಕಿ ಪಾಡ್ತಿಜಿ. ಕಲ್ಲೆಲ್ಲ ತೆಕ್ಕಿದ್ ಪೂರ ಅಂಡು ಪೋಯ್ ಗಟ್ಟಿಗೆ ಹಿರೆ ಕೊಯ್ಯೊಂದು ಬರ್ಕ ತೆಕ್ಕಿದ ತೆಕ್ಕಿದ ಹಿರೆ ಕೊಯ್ಯೋದು ಗಟ್ಟಿ ಬತ್ತಾಗೈತೆ ತೆಕ್ಕಿದರೆ ಕೊಯ್ಕ ಎಕ್ಕೊಂಡ ಹೆಜ್ಜೆ ಗೊತ್ತಿಚ್ಚಿ ಮುಳ್ಳುಂಟು. ಈಗ ಅಲ್ಪದ ಗಿಡ ಟೆಂಕ್ ಎಕ್ಕಾಯ್ಜಿ ಹೇಗೆ ಮೂಲ್ ಕೊಯ್ಯರೆ ಬತ್ತೆ ತೆಕ್ಕಿದಿರೆ ಉಂಡತೆ ಬುಲೇದ್ ಕೊಯ್ಯೋಡ್ಲ ಹತ್ತಿರ ಕೊಯ್ಂಡ ಗಟ್ಟಿಗೆ ಪತ್ತುಂಡು ಅಂಚದಂತೆ ಒಂದು ದಪ್ಪ ಐತಿನ ಬುಲೇದಿರೆ ಕೊಯ್ಯೋಡು ತೆಕ್ಕಿದಿರೆ ಕೊಯ್ದು ಪಿದಡಿಯ ಒಂಜಿ ಕಡೆ ಪೋತೀನಿ ಕೊಯ್ಯರೆ ಅಂದು ಎಂಕ್ಲಿ ನಮ್ಮ ಇಲ್ಲದಲ್ಪನೆ ನಮ್ಮ ಇಲ್ಲಡಿಚಿ ಬೊಕ ತಿದ್ದಿನೆಟ್ ಕೊಯ್ದು ಕಂತೆ. ಒಂದು ತೆಕ್ಕಿದ ನೀರು ಸೊರ ಬಪ್ಪಿನ ಸೌಂಡ್ ಬರೋದುಂಡು ತೆಕ್ಕಿದರೆ ಉಂಡತೆ ಒಂದು ಕಷಿ ಅಂಚದ ಕಲ್ಲರ್ ಒಂತೆ ಕಮ್ಮಿ ಬರ್ಪುಂಡು ಬೊಕ್ಕ ಕೆಲವು ಇರೆ ಕೈಪೆ ಆಪುಂಡು ಅಂಡ ಒಂದು ಕೈಪೆ ಇಜ್ಜಿ ಗಟ್ಟಿ ಶೋಕ್ ಆಪುಂಡು ಅಂಡ ಕೆಂಪು ಆಪುಜಿ ಆತೆ ಬೊಕ್ಕ ಯಾನ್ ಇಂಚ ಸೆಂಟರ್ಗೆ ತಾರೈ ಪಾಡೊಂದುಲ್ಲ ತಾರೈ ಪಾಡ್ದು ಒಂಚೂರು ಒತ್ತೋಡವ ಈಚಿಂಡವು ನಮ್ಮ ಗಟ್ಟಿಗೆ ಇಪ್ಪನಗ ಬಿರ್ಕುಂಡು ಕೆಲವರು ತಾರೈ ತುಂಡು ಮಲ್ತು ಪಾಡುವೆರು ತುಂಡು ಮಲ್ತದ್ಲ ಪಾಡೊಲಿ ತಾರೈ ತುಂಡು ತುಂಡು ಮಲ್ತದ್ದು ಕಟ್ ಮಲ್ತದ್ದು ಪಾಡೊಲಿ ಅವಳು ಮಸ್ತ್ ರುಚಿ ಆಪುಂಡು ಯಾನೊಂಜಿ ಇಂಚ ಮಲ್ಪುಗ ಬಂದು ಇಂಚ ಮಲ್ತೊಂದುಲ್ಲೆ ಒಂದು ಕಡೆ ಗೆಪ್ಪೋಲಿ ಯಾನ್ ಗೇದುಚೀನಿ ಫಸ್ಟ್ ಗೇದುಚಿ ಪಂಡ ಎಂಕ್ ನೆನಪೋದು ಗೆಪ್ಪಂದಿನಿ ನನದೆತ್ತ ಕಡೆ ಗೆಪ್ಪು ಯಾನು ಕಡೆ ಕಟ್ ಮಲ್ಪೊಡುಂದು ಕಟ್ ಮಲ್ತುಜಿ ಅಂಚ ವೀಡಿಯೋ ಸ್ಟಾರ್ಟ್ ಮಲ್ತೈತೆ ಅಂಚದ ಬೇಯರ ದೀಪ ಒಂದೇನು ಎತ್ತ ಕಡೆ ಕುತ್ತದ ಕಲೆತೆ ಗೆತ್ತುಜಿಡಲ ದಾಲ ಆಪುಜಿದಲ್ಲ ತೊಂದರೆ ಇಜ್ಜಿ ನಿಗಲಿಗ್ ಅಂಚ ಇಂದಕ್ಕೆ ಬಂದೋಗು ಮುರೆತ್ತುದುಂಡತಿ ತಾರೈ ಪಾಡ್ರತ್ತೆ ನಂಚಲ ಪಾಡೊಲಿ ಯಾನಿ ನಿಂಚ ಮಲ್ಪುಗ ಬಂದು ಒಂಜೆ ಲೆಕ್ಕ ಬೊಡ್ಚಿ ಎಪ್ಪಲ ಚೇಂಜ ಸಿಪ್ಪಾಡು ಬಂದು ಇಂಚ ಪಾಡೊಂದುಲ್ಲೆ ಕೆಲವರು ಎಡ್ಡೆ ಮುಂಚಿ ಪಾಡುವರು ಪಂಡತೇನೆ ಎಡ್ಡೆ ಮುಂಚಿ ಪಾಂಡ ಪಂಡ ಗುಚ್ಚ ಆಪೂಜೆ ಅಂದ ಅವು ಏನೇನು ಕಾರಣ ಎಂಕ್ಲ ಸರಿ ಗೊತ್ತಿಜ್ಜಿ ಬೊಕ್ಕ ಎಂಕುಲು ಎಡ್ಡೆ ಮುಂಚಿ ಕಮ್ಮಿ ಪಾಡುಜ ಅಂಚ ಅದು ಒಲ್ಲ ರೆಸಿಪಿಗೋಸ್ಕರ ಏನು ಪಾಡೋಡು ಬೊಕ್ಕ ಇಚ್ಚಿಂಡ ಎಡ್ಡೆ ಮುಂಚಿ ಪಾಡುಜ ಎಂಕುಲು ಅಂಚದ ಯಾನ್ ಎಡ್ಡೆ ಮುಂಚಿ ಪಾಡುದು ನಿಕ್ಕ್ ಬೇಯರ್ ದೀಪ ಒಂದೆನ್ನ ಮುಚ್ಚಿಗಟ್ಟಿ ದಿಯೆ ನಾನು ಒರಿತೀನಿ ಎನ್ನ ದೀಪೆ ಪೂರ ಗಟ್ಟಿ ಬೇಯರ ದಿಯೆ ಮುಚ್ಚಾಯ್ ಗಟ್ಟಿ ಬೇಯ್ತುಂಡ ತೂಕ ಗಟ್ಟಿ ಬೇಯ್ದುಂಡು ನಾನು ಬಂದಿತ್ತತೆ ಒಂದು ಕಲ್ಲರ್ ಬರ್ಪುಜಿ ಅಂಚಂದು ಅಂಚದು ಲೈಟ್ ಕಲರ್ಡ್ ಉಂಡು ಬೇಯ್ದುಂಡು ಕೆಪ್ಪುಗೈತೆ ಬಿದೈ ಗಟ್ಟಿ ಬೇಯ್ತದ ರೆಡಿ ಆತುಂಡು ಅಂಡ ನೆತ್ತ ಕಲ್ಲರ್ ರಡ್ ಮೂಜೆತ್ತ ಮಾತ್ರ ಒಂಚೂರು ಡಾರ್ಕ್ ಬೇಯ್ತುಂಡು ಬೊಕ ಲೈಟ್ ಉಂಡು ಪಂಡ ಅವು ಇರೇತ ಮಿಸ್ಟೇಕ್ ತೆನ್ ಗಟ್ಟಿ ಒಂಜಿ ಕಟ್ ಮಲ್ತೋಜ ಅವನಿಕಲೆ ಒಂದೇ ಒಂದೇ ಕಲ್ಲರ್ ಬೈದುಂಡು ಗಟ್ಟಿದಂಚ ಒಂದಿರೇತ ತೋಜುನತೆ ನಿಕ್ರೆ ಕಟ್ ಮಲ್ಪೊಂದಿನ ಒಂದು ಬೆಚ್ಚ ಬೆಚ್ಚ ಗಟ್ಟಿ ಪುಂಡತೆ ನೆಕ್ ನೇಯ್ ಬೊಕ್ಕ ತಾರೆ ದಿನ್ನೆಡು ಮುರ್ಕ ತಿನ್ರಲ ಆಪುಂಡು ಕೈ ಪಿಚ್ಚಿಡ ಬೆಚ್ಚ ಉಂಡು ಕೈ ಬೆಚ್ಚ ಒಂದುಂಡು ಗುಜ್ಜದ ಗಟ್ಟಿ ರೆಡಿ ಆತುಂಡು ಶೋಕ್ ಆತುಂಡು ಮಾತ್ರ ತೂವರೆಗ್ಲ ಶೋಕ್ ಉಂಡು ಅಚ್ಚ ಟೇಸ್ಟ್ಲ ಲಾಯ್ಕ್ ಇಪ್ಪು ತಿಂತುಜಿ ನನ ತಿನ್ನೋಡೆಯನು ನೆಕ್ ಕೋರಿ ಸುಕ್ಕ ಮರವೈ ಸುಕ್ಕ ಬೊಕ್ಕ ಲಾಂಬುದ ಕೈಪು ಪೂರ ಬಾರಿ ಶೋಕ್ ಅವು ತಿನ್ರೆಗ್ ನಿಗುಲ ಟ್ರೈ ಮಲ್ತ್ ತೂಲೆ ಅಂಚನೆ ಒಂದು ವಿಡಿಯೋನ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊರ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋನು ಓಲ್ಡ್ ರೆಸಿಪಿಲೇನ್ ಪೂರ ಶೇರ್ ಮಲ್ಪಲೆ ಪಂದ್ ಇಂತ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.